ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ. ಒರ್ಂಬ ತಿಂಗಳು ಬಂಜಿಡು ದೀದು ಲೋಕದ ಬೊಲ್ಪು ತೋಜಾಯಿನ ಪೆದ್ದಿ ಅಪ್ಪೆ, ಬದುಕರೆ ಜಾಗ ಕುರಿನ ಭೂಮಿ ಅಪ್ಪೆನ ಮಟ್ಟಿಲು ಒಂದು ರಡ್ಡುಲ ಸ್ವರ್ಗೋಗ್ಲ ಮಿಗಿಲು ಪನ್ಪಿನವು ಲೋಕದ ಸತ್ಯ. ಬಡಕಾಯಿದ ಭದ್ರಗಿರಿಡ್ದು ತೆನ್ಕಾಯಿದ ಚಂದ್ರಗಿರಿ ಮುಟ, ಮೂಡಾಯಿದ ಘಟ್ಟದ ಸಾಲು, ಪಡ್ಡಾಯಿದ ಕಡಲ ಬರಿ ಒಂದು ನಮ್ಮ ಪುಣ್ಯದ ತುಳುವ ನಾಡು. ಇಂಚಿತ್ತಿ ಮಣ್ಣಿಡು ಪುಟುಬಲತ್ತದು ಬಂಜಿದ ಬಡವುಗಾದು ಜನ್ಮಭೂಮಿನ ಬುರ್ದು ಕಡಲಾಯೆರೆದ ಕರ್ಮ ಭೂಮಿಡು ಬೆನ್ನಿ ಬೆನೊಂದಿಪ್ಪುನ ತುಳುವೆರೆಗಾದು ಈ ನುಡಿ ನಮನ. ಒಪ್ಪ ಪುಟ್ಟಿನ ಮೆಗ್ದಿಗ್ ಮದಿಮೆ ಮಲ್ಪೊಡು, ಮೆಗ್ಗೆಗ್ ಬದುಕು ನಡಪಾವರೆ ಬರವು ಸರವು ಕಲ್ಪಾವಡು, ಅಪ್ಪೆ ಅಮ್ಮೆರೆನು ಪೊರ್ಲುಡು ತಾಂಕೊಡು ಪಂದು ಆಸ್ಯದ ಅಂಗಲಪ್ಪು ದೀವೊಂದು ಇಲ್ಲದ ಮನೆ ಮಂಚಾವುಡು ನೆಲೆಯಾತಿನ ಸತ್ಯಲಿಗ್ ಮುಂಡು ಬೂರುದು ಒಂಜಿರೆ ಗಂಧ ಪ್ರಸಾದ ಪತ್ತೊಂದು ಅಪ್ಪೆ ಅಮ್ಮೆರಿನ ಕಾರುಗು ಅಡ್ಡ ಬೂರುದು ಆಶೀರ್ವಾದನುದೆ ತೊಂದು ಕಡೆ ಕನ್ನಡ ಬರ್ಪಿ ಕೊಡಿ ದುಕ್ಕನು ಒರೆಸೊಂದು ಊರು ಬುರ್ದು ಏಳು ಕಡಲು ದಾಂಟಿದು ಪಿದೈ ಊರುಗು ಪಿದಡಿ ನಾಯನ ಕತೆ ಉಂದು. ವಿಮಾನುಡು ಕುಲ್ಲುದು ಕಣ್ಣು ಮುಚ್ಚಿಂಡ ನೆನಪು ಬರ್ಪಿನ ಇಲ್ಲಿ ಬೊರ್ಚಿ ಬೊರ್ಚಿ ಪಂಡಲ ಒಸರದ ಲೆಕ ಕಣ್ಣುಡು ಅರಿಯೊಂದಿ ಬರ್ಪಿ ಕಣ್ಣನೀರು. ಸಾರ ಆಸೆಲೆನ್ನು ಉಡಲಿಡು ದೀವೊಂದು ಪಿದೈ ಊರುದ ಮಣ್ಣಿಡು ಕಾರು ದೀನಾಯನ ಬದುಕು ಆತು ಸುಲಭದ ಅತ್ತು. ಜ್ವರ ಬತ್ತದು ಜೆತ್ತುಂಡ ಕಷಾಯ ದೀವರೆ ಅಮ್ಮ ಬರಿಟ್ಟಿಜ್ಜೆರು. ತಪ್ಪು ಬೆಜ್ಜೆ ದಿಂಡ ಕಣ್ಣು ಮರೆಪರೆ ಅಮ್ಮೆರ್ಲ ಇಜ್ಜೆರು. ಲಡಯಿ ಮಲ್ಪರೆ ಮೋಕ್ಯದ ಮೆಗ್ದಿ ಮೆಗ್ಗೆನ ಕುಲ್ಲ ಇಜ್ಜೆರು. ಪುಗೆಲಿಗೆ ಕೈಪಾರ್ದು ಸುಖ ದುಃಖ ಪಟ್ಟರೆ ದೋಸ್ತಿಲ ಬರಿಟಿಜ್ಜೆ. ಇಂಚ ಗುರ್ತಾರ್ಥ ದಾಂತಿನ ಊರುಡು ಶುರು ಆಪುಂಡು ಹೊಸ ಬದುಕು. ರಾತ್ರೋ ರಾತ್ರಿ ಪನಂದೆ ಊರುಗು ಪಿದಡುಗ ಪಂಡದು ಮನಸ್ಸು ಪಂಡಲ ಇಲ್ಲದ ಬಂಗ ನೆನಪಾದು ಮನಸ್ಸು ಗಟ್ಟಿ ಮಲ್ತದು ರಾತ್ರಿ ಪಗಿಲು ಪನಂದೆ ಎಡೇನ ಬೆನರೆ ಶುರು ಮಲ್ಪುವೆ. ಬತ್ತಿ ಸಂಬಳಡು ಒಂತೆ ಅಮ್ಮೆರಿನ ಮರ್ದಿಗು, ನನಂತೆ ಅಪ್ಪೆ ಬ್ಯಾಂಕ್ಡ್ ದೀತಿನ ಬಂಗಾರುಗು, ಬೊಕ್ಕಂತೆ ಇಲ್ಲ ನಡಪಾವರೆ ಪಂದು ಊರುಗು ಕಾಸು ಕಡಪುರದು ಪರ್ಸು ತೂನಗ ಖಾಲಿ ಖಾಲಿ. ಎಂಚಾಂಡಲ ಬಂಗ ಬತ್ತದು ಬೇಲೆ ಕೊರಿನ ದನಿನ ವಿಶ್ವಾಸನು ಪಡೆಯೊಂದು ಒಂಜೊಂಜೆ ಹೆಜ್ಜೆ ದೀವೊಂದು ಎಡ್ಡೆ ಸ್ಥಾನಮಾನ ಪಡೆಯಿ ಬೊಕ್ಕಲ ತಿಳಿಪರ್ತಿನ ತುಳುವ ನಾಡದ ಗುರ್ತನು ಮದಪಂದಿನ ಕುಲು ಕಡಲಾಯೆರೆದ ತುಳುವೆರು. ತನ್ನ ಲೆಕ್ಕನೆ ಊರು ಬುರ್ದು ಪರ ಊರುಗು ಬೈದಿ ನಕ್ಲೆನ್ ಒಟ್ಟು ಸೇರ ಒಂದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಿನ ಲೆಕ್ಕ ಪುಗೆಲುಗು ಪುಗೆಲು ಕೊರೊಂದು ಪಿದಯಿ ಊರುಡ್ಲ ಲೇಸು ನಡಪಾದು ತುಳುವ ನಾಡಿದ ಕಮ್ಮೆನನ್ನು ದೆತ್ತು ಪತ್ತುವೇರು. ವರ್ಷಡರ ನಡಪಿ ಲೇಸಿಡು ಕಡೆಮುಟ್ಟಲ ತುಳುವ ಸಂಸ್ಕೃತಿ ಸಂಪ್ರದಾಯ ಆಚಾರ ವಿಚಾರಗಳನ್ನು ಕೇಂದ್ರವಾದ ದೀವೊಂದು ಅಟ್ಟನೆ ಮಲ್ತಿನ ಲೇಸಿಡು ದೇಶಾಭಿಮಾನ ಭಾಷಾಭಿಮಾನ ತರೆದೆತ್ತು ಉಂತುಡು. ಊರುಡು ಬಂಗೊಡಿಪ್ಪಿ ಜೋಕುಲೆಗೆ ಬರವು ಕಲ್ಪರೆ ಕಣನೀರಿಡೆ ಕೈದೆಕ್ಕುನ ಸಂಸಾರಗು ಸಕಾಯದ ಬೆರಿಬಲ ಕೊರೊಂದು ತನ್ನ ಊರು ತನ್ನ ಜನಕುಲು ಪಂಪಿ ದಿಟ್ಟಿಡು ತಾನು ಬೆಂದಿನ ಕಾಸಿಡು ಒಂಜಿ ಪಾಲನೆ ಸಮಾಜ ಸೇವೆಗೆ ಮೀಸಲು ದೀಪೆ. ಸತ್ಯಲು ಪಂದು ನಮ್ಮೊಂದು ಬೈದಿನ ದೈವಲಿನ ಗರಡಿದ ಜೀರ್ಣೋದ್ಧಾರಗು, ದೇವಸ್ಥಾನದ ಬ್ರಹ್ಮ ಕಲಶಗು, ಊರುದ ಬೊಂಬಾಯಿದ ದಾನಿಲಿನ ಒಟ್ಟಿಗೆ ಪಣವುದ ಮಲ್ಲ ಸಹಾಯ ಮಲ್ಪುನಕುಲು ಕಡಲಾಯೆರೆದ ತುಳುವೆರು. ಊರುಡು ನಡಪಿನ ಜಾತ್ರೆ, ಕೋಲ, ಮದಿಮೆ, ಕಂಬಳ ಇಂಚ ಅವೇತೋ ವಿಷಯಲೇನು ಮೊಬೈಲ್ ಇಡೆ ತೂವೊಂದು ತನ್ನ ಜೋಕುಲಿಗೆ ತುಳುನಾಡಿದ ಸಂಸ್ಕೃತಿ ಸಂಪ್ರದಾಯದ ಪೊರ್ಲ ತಿರ್ಲನ ತೆರಿಪಾದು ಕೊರ್ಪು ನಕಲು ಕಡಲಾಯೆರೆದ ತುಳುವೆರು. ಇನಿ ಕಾನಗ ಕೊರೋನಾ ಪಂಪಿನ ಮಾಮಲ್ಲ ಮಾರಿ ಇಡೀ ಪ್ರಪಂಚನೇ ಬಂಗದ ಬದುಕಿಗೆ ನೂಕುದು ಪಾರ್ದುಂಡು. ಕರ್ಮ ಭೂಮಿಡು ಇತ್ತುಂಡಲ ತನ್ನ ಬರಿಟ್ಟೆ ಕೊರೋನಾದ ಅಟ್ಟ ಆಸ ಆವೊಂದಿತ್ತುಂಡಲ ಮುಕ್ಲಿನ ಮನಸ್ಸು ಮಾತ್ರ ಏಪಲ ಜನ್ಮಭೂಮಿ ತುಳುವಪ್ಪೆನ ತನ್ನ ಜನಕ್ಲೆಗಾದು ಮಿಡಿಯೊಂದಿಪ್ಪುಂಡು. ತಾನು ಊರುಗು ಬತ್ತುಂಡ ಎನರ್ದಾತ್ರ ಎನ್ನ ಊರುಗು ತೊಂದರೆ ಆವು ಪಂದು ಎನ್ನಿದು Bengaluru, Bombay, Dubai, Kuwait, Bahrain, Muscat ಇಂಚ ಬೇತೆ ಬೇತೆ ಊರುಲೆಡು ನಾಲ್ ಗೋಡೆದ ನಡುಟು ದಿನದಿತ್ತೊಂದಿಪ್ಪಿ ನಿಕ್ಲೆ ಗೊಂಜಿ ಸಲಾಂ. ಬಂದುಲೆ, ಮನೆ ಮಂಚಾವುಡು ನೆಲೆಯಾದು ನಂಬಿ ನಕ್ಲಿಗೆ ಇಂಬು ಕೊರ್ಪಿನ ನಮ ನಮ್ಮೊಂದು ಬೈದಿ ಸತ್ಯಲು ನಮನು ಮಾತಿರೆಲ್ಲ ಕಾಪುವ. ಅಂಚನೆ ಲೋಕಗು ಬೈದಿನ ಕೊರೋನಾ ಪನ್ಪಿ ಕಂಟಕಲನು ದೂರ ಮಲ್ಪುವ ಪನ್ಪಿನ ಬಲವಾಯಿನ ನಂಬಿಕೆ ಅವು ನಮನ.